ಇಂಚುಗೂ ಕರೆದುಪೋಯಿನ ತೊಕ್ಕೋಟು ಒಳಪೇಟೆದ ಶ್ರೀಮತಿ ಲೀಲಾವತಿಯರಿನ ಸದ್ಗತಿ ಕಾರ್ಯಕ್ರಮ ಉತ್ತರ ಕ್ರಿಯ ವೇದಿಕ್ಲು ಉಳ್ಳಾಲ ಶ್ರೀ ಚೀರುಮ ಭಗವತಿ ದೇವಸ್ಥಾನದ ಸಭಾಂಗಣಡು ಶನಿವಾರ ಮಧ್ಯಾಹ್ನ ನಡೆತನು. 95 ವರ್ಷ ಪ್ರಾಯದ ಶ್ರೀಮತಿ ಲೀಲಾವತಿಯರಿನ ದಿಂಜಿದಿ ಬದುಕು ಎಡ್ಡೆಡು ಸಾಗದು ಪೊರ್ಲುದ ಮರಣ ಪಡೆದೇರು ಪಂಡದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರು ರೋಹಿತ್ ಉಳ್ಳಾಲ್ ನುಡಿನ ಮನದ ಪಾತೆರ ಪಂಡೇರು. ಮಾತೆರೆಗಳ ನಮಸ್ಕಾರ. ಬಂದುಲೆ ಸುರೂಕಾದ ಅಪ್ಪೆ ಭಗವತಿನ ಪಾದಗು ಕರೆತಗ್ಗ ಒಂದು ಹಿರಿಯ ನಮ್ಮ ಅಪ್ಪೆ ಲೀಲಾವತಿ ಪಂಪಿನರ್ನ ಇನಿ ಸದ್ಗತಿಗೆ ಇನಿ ಉತ್ತರ ಕ್ರಿಯೆ ಮಲ್ಪುನಂಚಿನ ಸಮಯ ಸಂದರ್ಭ ಬಾರಿ ಪೊರ್ಲದ ಅಪ್ಪೆ ದಾಯಗಂದಿಕೆಂಡ ಅರ್ನ ಪ್ರಾಯ 95 ವರ್ಷ ಪ್ರಾಯ. ದಿವಂಗತ ನಾರಾಯಣ ಬಂಗೇರಂಬೆರ್ನ ಧರ್ಮಪತ್ನಿಯಾದ 7 ಜೋಕುಲೆನ ಮೋಕೆದ ಅಪ್ಪೆ ಅದು 21 ಪುಲ್ಲೆರ್ನ ಮೋಕೆದ ಅಜ್ಜಿ ಅದು 25 ಚಲ್ಯರ್ನ ಚಲ್ಯರ್ನ ಪಿಜ್ಜಿ ಅದು ಬಾರಿ ಪರಿಪೂರ್ಣ ಒಂಜಿ ಅರ್ನ ಬದುಕು 95 ವರ್ಷ ಬಂದೊಂಜಿ ಸಾರ್ಥಕತೆ ಬಂದುಲೆ ವಿಚಾರ ಅದಕ್ಕೆ ನಡ ಆರು ಬದುಕುನ ಆತ ದಿನ ಮುಟ್ಟಲ್ಲ ಆರು ಪೊರ್ಲು ತೆಲಿಕೆಡೆ ಇತ್ತಿನ ಚಿನ್ನ ಅಪ್ಪೆ ದಾಯಗಂದು ಬಂದಲ್ಲ ಅರ್ನ ಪೊಟತು ನಲಗೊತ್ತಾಪುಡು ಪ್ರತಿ ಒರಿಯಡಲ ಪೋಪಿನ ಬರ್ಪಿನ ಕಡಲ ಬಾರಿ ಪೊರ್ಲುದಾರ್ನ ಭಾಷೆ ಆದರ್ಶಪ್ರಾಯವಾಯಿನಚಿನ ಅಪ್ಪೆ ಒಂಜಿ ಮಾತೆರೆಗಲ ನಮ್ಮ ಮಾದರಿ ಆಪಿನಂಚಿನ ಒಂಜಿ ಗುಣಚ್ಚಿನಂಚಿನ ವ್ಯಕ್ತಿ ಅರ್ನ ಆ ಇಲ್ಲಡೆ ಪೋನಾಗ ಆರು ಮನಸ್ಸು ಮಲ್ಪನ ಅವಡು ಅಕೇರಿದ ದಿನ ಮುಟ್ಟಲ ಆರು ನೆಲಟೇ ಕುಳಿದು ಮನಸ್ಸು ಮಲ್ಪಂತೇರು ಅವು ಆರು ಆನಿ ಮಲ್ತಿನಂಚಿನ ಧರ್ಮ ಆನಿ ಮಲ್ತಿನಂಚಿನ ಅರ್ನ ಆ ಜೋಕ್ಲೆ ಮಲ್ತಿನಂಚಿನ ಕೆಲಸಗಳು ಅದಕ್ಕೆ ಆಧಾರ ಸ್ತಂಭ ಆದಿತ್ತದು. ಒಂಜಿ ಐನು ಬಿರೇಲಿನ ಒಂಜಿ ಕತೆ ಬಂದ್ಪುಣಾಂಡ ಒಂದು ಕೊಂಬ ಬಿರೇಲ್ ಬಂಪ ಬಂದುಲೆ ಒಂದು ಜನನ ಅಂದ್ ಬಂಪ ಈ ಕಿನ್ನಿ ಬಿರೇಲಿ ನಮ್ಮ ಒಂದು ಮರಣ ಅಂದ್ ಬಂಪ ಇಂದ ನಡುಟು ಮೂಜಿ ಬಿರೇಲು ಉಂಡು ಒಂದು ಜೀವನ ಅಂದ್ ಬಂಪ ದಾಯಕ ಏನೇನ ಈ ಮೂಜಿ ಬಿರೆಲ್ಲ ಒಂಜೇ ಲೆಕ್ಕ ಇಜ್ಜಿ ಬೇತೆ ಬೇತೆ ತರದಪ್ಪುಂಡು ಅವಾಗ ಬದುಕು ಪಂಪಿನ ಮಸ್ತ್ ವ್ಯತ್ಯಾಸ ಉಳ್ಪುಂಡಾಯ್ತು. ಆ ವ್ಯತ್ಯಾಸ ಈ ಮೂಜಿ ಬಿರೇಳು ಆ ಮೂಜಿ ಬಿರೇಲ್ನ ವ್ಯತ್ಯಾಸವನ್ನು ಸರಿ ಮಲ್ತೊಂದು ಪೋಂಡ ಮಾತ್ರ ಆ ಒಂಜಿ ಮುಷ್ಟಿ ಆಯ್ಕೆ ಒಂಜಿ ಬಲ ಬರ್ಕೊಂಡು ಅಂಚಿತ್ತಿನ ಬದುಕನ್ನು ಕೊರನಂಚಿನ ಅಪ್ಪೆ ಇನಿತ ದಿನ ಅರ್ನ ಈ ಸದ್ಗತಿಗೆ ಆತ್ಮಗೂ ಒಂಜಿ ಸದ್ಗತಿ ತಿಕ್ಕೋಡು ಆ ನಾರಾಯಣ ದೇವರನ್ನ ಆ ಪಾದೋಡು ಅವಳು ಈನ ಆವಡು ಪಂಪಿನ ದೃಷ್ಟಿನಲ್ಲಿ ಒಂದು ಇಡೀ ನಮ್ಮ ಗುರು ಹಿರಿಯ ಸ್ಥಾನ ಪದೀತದುಂದು ನಮ್ಮ ಭಗವತಿ ಅಪ್ಪನ ಆ ಕ್ಷೇತ್ರ ಟಾಕಿರ ಮಲ್ಪಿನ ವರ್ಗ ಆದುಪಾಡು ಅಧ್ಯಕ್ಷರಾದುಪಾಡು ಅತನ ಮಾತ ಬಂದುಲ್ಲ ಸಾಕ್ಷಿಯಾದ ವಿಶೇಷವಾದ ನಮ್ಮ ಅರ್ನ ಹಿರಿಯ ಮಗೆ ಕುದ್ರೋಳಿ ಭಗವತಿ ಕ್ಷೇತ್ರದ ನಮ್ಮ ಅಚ್ಚಮಾರರಾದ ಅಲ್ಪಸೇವೆಯನ್ನು ಮಲ್ಪುನಾರು ಹಿರಿಯರು ಆರು ಇತದೇ ಮುಲ್ಪ ಈ ಸದ್ಗತಿ ಕಾರ್ಯ ಅವಡು ಪಂಪಿನಂಚಿನ ಒಂಜಿ ಆಸೆ ಬಂದುಲೆ ಬದುಕು ಪಂಪಿನ ನೀರು ತಮ್ಮಿತ್ತದ ಒಂಜಿ ಗುಲ್ಲೆ ಬಂದುಲೆ ನೀರು ಪರತೊಂದು ಪೋನಾಗ ಗುಲ್ಲೆ ಏಪ ಪುಡದು ಅಂದಾಪುಂಡ ಆನಿಗೆ ಅಂತ್ಯ ಆಪುಂಡು ದೇಕೆಂಡ 10 ವರ್ಷದ ಪ್ರಾಯದ ಸೈಪಿನಕ್ಲೇರು 20 ವರ್ಷದ ಸೈಪಿನಕ್ಲಲ್ಲಿ 95 ವರ್ಷದ ಸೈಪಿನಕ್ಲಲ್ಲಿ ಪಂಡ ಆರೊಂಜಿ ಐನ ದಿನ ದುಂಬು ಇಂಕ ನೆನಪುಂಡು ದಯಕೆಂಡ ನಾನು ಆ ವಿಡಿಯೋಲ ನಮಗೆ ತಿಕ್ಕೊಂಡು ಅದಕ್ಕೆಂಡ ಒಂಜಿ ಕೃಷ್ಣನ ವೇಷದ ಇಲ್ಲಡ ಪುಲ್ಲಿನಕ್ಲರೆ ಪಾಡಿದು ಕೊಲಲು ಕೊರ್ದು ಆ ಉಲ್ಲಾಸವನ್ನು ಕೊರ್ದು ಮಲ್ತಿದ್ದಾರೆ ಅವು ನಿಜವಾದ ಒಂಜಿ ಭಾರಿ ಖುಷಿ ದಯಕೆಂಡ ಆ ಪ್ರಾಯಡು ಆರು ಬಾಲ್ಯಾಯರು ದಯಕೆಂಡ ಮನುಷ್ಯ ಪಂಪಿನಂಚಿನ ಜನ್ಮೆಂಚಿನ ಕೇಂಡ 100 ವರ್ಷದ ಆ ಜೀವನೋಡು ಹುಟ್ಟಿನೇರ್ದು 20 ವರ್ಷ ಮುಟ್ಟ ಆಯನ ಕಪಿ ಜನ್ಮ ಬಂದ್ಪೇರು ಪಂಡ ಅಯ್ಯ ಅಪ್ಪತ್ತು ಮಂಗಚೇಷನ್ ದೇಪಂಡ ಅಪ್ಪ ಮನಕ್ಲಿಗೆ ಕೊಂಡಾಟದ ಪಾದೆ ಅಯ್ಯೇ ಅಂಚಿ ಪುರ ಅಪ್ಪ ಮನಕ್ಲಿ ಉಪದ್ರ ಮತ್ತು ನನ್ನ ಜನ್ಮ 5 ವರ್ಷ 20 ನಲ್ಪೋ ಪೋನಾಗ ಆಗ ಮಾನವ ಜನ್ಮ ಆಪುಂಡು ಅದಕ್ಕೆಂಡ ಆಗ ಮದುವೆ ಆಪುಂಡು ಆಗ ಜವಾಬ್ದಾರಿ ಆಪುಂಡು ಸಾಧಾರಣ ವಾಯಿನಂಚಿನ ಮಾತ ವಾಯಿನಂಚಿನದು 5 ಮೂಜನ ಜನ್ಮೆಂಚಿನ ಕೇಂಡ ನಲ್ಪೊಡ್ದು ಅಜ್ಪೋ ಪೋನಾಗ ಕತ್ತೆ ಜನ್ಮ ಅಂದು ಬಂದ್ಪದೆ ಪೇಂಡ ಆಗ ತುಂಬೊಂದು ಕನಪಿನೇ ಬೇಲೆ ತನ್ನ ಇಲ್ಲದ ಮಗನಕ್ಕೆಲ್ಲ ಜೋಕುಲ ಅವಡು ಪುಲ್ಲಿನಕ್ಕೆಲ್ಲ ಸಾಂಪುನಂಚಿನ ಆದುಕೊಂಡು ಆ ಅಜಿಪೊಡ್ದು ಎನ್ಪೋ ಪೋನಾಗ ನಾಯಿ ಪಾಡು ಬಂದ್ಪದ ಅದಕ್ಕೆಂಡ ಮಗ ಎನ್ಪುನಾಗ ತಿಪ್ಪುಜಿ 5 ಬಕ್ಕ ಎನ್ ಪೊರ್ತುಲ ಒಂಜಿ 100 ಮುಟ್ಟ ಬದುಕಿ ಅಂದಾಡ ಗುಮ್ಮೆ ಜನ್ಮ ಅಂತ ಅನ್ಪದ ಇಡೀ ಪೊರ್ತುಲ ಮುನ್ಕೊಂದೆಪ್ಪುನು ಬಾಲ್ಯ ಹಿಂಕೊಂದು ಆಂಡ ಈ 5 ಜನ್ಮಲ್ಲ ಪರಿಪೂರ್ಣವಾದ ಅಕೇರಿ ಮುಟ್ಟಲ ಉಲ್ಲಾಸಡು ಜೋಕುಲ್ನ ಸ್ಥಾನಕ್ಕೂ ಜೋಕುಲ್ಲ ಕಾದು ಮಲ್ಲಕ್ಕಲಿಗೆ ಮಲ್ಲಕ್ಕಿಲ್ಲಾದು ಆದರ್ಶಪಾಯವಾದ ಬದುಕಿನಾರು ನಮ್ಮ ಇವಂಗತ್ತ ಲೀಲದಪ್ಪೆ ಇನಿ ಒಂಜಿ ತರ ದಾದ ಖುಷಿಯಿಂದ ಕೇಂಡ ಆರು ಅಂತ್ಯ ನೆಟ್ಟು ಏರೆಗಳು ಒಂಜಿ ಕಲಿಗೆ ಉಪದ್ರ ಬಂತಂಚೇರಿ ಕರೀತು ಪೋಪಿನಂಚಿನ ಪೊರ್ತುಡು ಮಸ್ತ್ ಜನ ಆಸ್ಪತ್ರೆ ಜಪ್ಪುನ ಅದು ಪಡು ಮಸ್ತ್ ವಿಚಾರ ಅದು ಆಡ ಇಂಚಿತ್ತಿನ ಪೊರ್ತುಡೆ ನಮ್ಮ ಮಾತೆರೆಗಲ ಪ್ರೀತಿದ ಅಪ್ಪೆ ಅದು ಆ ಪೆತ್ತಿನ ಕಿಲೆಗೆ ಆದರ್ಶವಾಯಿನಂಚಿನ ಗಂಡನ ಒಂಜಿ ಬೊಡೆದಿ ಅದು
ಏಳು ಜೋಕಲ್ನ ಅಪ್ಪೆ ಅದು 21 ಪುಳ್ಯರ್ನ ಮೋಕೆದ ಅಜ್ಜಿ ಅದು 25 ಚಳ್ಯರ್ನ ಮೋಕೆದ ಪಿಜ್ಜಿ ಅದು ಇಡೀ ಒಂಜಿ ಖುಷೀತ ಒಂಜಿ ಜೀವನ ನಡಪಾದು ದೇವರನ ಪಾದಗು ಸೇರ್ನಚಿನ ದಿವಂಗತ ಲೀಲಾವತಿ ಅಪ್ಪೆಗೆ ಮಾತೆರ್ನ ಪರವಾದಲ ಯಾನ ಅಕ್ಲೆಗೆ ಆ ನಾರಾಯಣ ದೇವರನ ಆ ಸಾನ್ನಿಧ್ಯೋಡು ಅರೆಗೆ ನಿತ್ಯವಾಯಿನಚಿನ ಒಂಜಿ ಸ್ನಾನಮಾನ ತಿಕ್ಕಾಡು ಬಂದು ಪ್ರಾರ್ಥನೆ ಮಲ್ತೊಂದು ಅರ್ನ ಆತ್ಮಗೂ ಸದ್ಗತಿ ತಿಕ್ಕೊಂಡು ಬಂದು ಮಾತೆರ ಲಕ್ಕದಂಥದ್ದು 1 ನಿಮಿಷ ಮಾತೆಲ್ಲ ಮೌನ ಪ್ರಾರ್ಥನೆ ಮಲ್ಕೊಂಡು ಬಂದು ಕೇಳ್ತದೆ. ಉಳ್ಳಾಲ ಶ್ರೀ ಚೀರುಮ ಭಗವತಿ ಕ್ಷೇತ್ರದ ಆಡಳಿತ ಮೊಕ್ತೇಸರರು, ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಸುರೇಶ್ ಭಟ್ನಗರ, ಶ್ರೀ ಚೀರುಮ ಭಗವತಿ ತೀಯಾ ಸಮಾಜದ ಅಧ್ಯಕ್ಷರು ಚಿದಾನಂದ ನಂದ್ಯ ಗುರಿಕಾರ್ಯರು, ಕ್ಷೇತ್ರದ ಆಚಾರ ಪಟ್ಟವೇರು ಪ್ರಮುಖರು ಕಾರ್ಯಕ್ರಮಡು ಪಾಲ್ಪಡುತ್ತಿದ್ದರು. ಶ್ರೀಮತಿ ಲೀಲಾವತಿಯರನ ಜೋಗ್ಲು ಪುಳ್ಳಿಯಲ್ಲು ಚಲ್ಲಿಯಲ್ಲು ಕುಟುಂಬಸ್ಥರು ಕಾರ್ಯಕ್ರಮಡು ಪಾಲ್ಪಡುತ್ತಿದ್ದರು.